ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ ರಡ ನಂಬರ್ದಿರ್ಲು ಚೆನ್ನೈ ಕರೆಟ್. ನೂಜಿಪ್ಪಾಡಿ ಚಂದ್ರಶೇಖರ ಹೊಳ್ಳೇರ್ನ ರಡ ನಂಬರ್ದಿರ್ಲು ಕೋಟಿ ಕರೆಟ್. ಬಲ್ಲುದೈಲ್ಯ ವಿಭಾಗಡ್ ಫೈನಲ್ ಪ್ರವೇಶ ಮಲ್ತದು. ಒಂಜನೇ ರಡ್ಡನೇ ಬಹುಮಾನದ ಸ್ಪರ್ಧೆಡ್ ಕರೆಟಿ ತಯಾರೊಂದುಲ್ಲೆರ್. ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ ರಡ ನಂಬರ್ದಲ್ಲೂ ಚೆನ್ನೈ ಕರೆಟೆ, ನೂಜಿಪ್ಪಾಡಿ ಚಂದ್ರಶೇಖರ ಹೊಳ್ಳೇರ್ನ ರಡ ನಂಬರ್ದಲ್ಲೂ ಕೋಟಿ ಕರೆಟೆ. ಬರ್ಕಳ ಶಂಕರ್ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ ರಡ ನಂಬರ್ದಲ್ಲಿ ಗಿಡವರೆ. ಬೈಂದೂರು ಮಂಜುನಾಥ ಗೌಡಿಯರ ನೂಜಿಪ್ಪಾಡಿ ಚಂದ್ರಶೇಖರ ಹೊಳ್ಳೇರ್ನ ರಡ ನಂಬರ್ದಲ್ಲಿ ಗಿಡವರೆ. ಪಲುದೇಲಿ ವಿಭಾಗದ ಫೈನಲ್ the ಸ್ಪರ್ಧೆ, ಒಂಜನೇ ಎರಡನೇ ಬಹುಮಾನದ ಸ್ಪರ್ಧೆ ಕರೆಕ್ಟ್ ತಯಾರ ಒಂದುಲೇರು ತಲೆ ಪೋಡ್ತಾರೆ. ಅಲ್ಲೇ ಕೋಟಿಕರೆ ನೂಜಿಪ್ಪಾಡಿ ಚಂದ್ರಶೇಖರ ಒಳ್ಳೆರ್ ನೆರ್ಲೆಗೆ, ಚೆನ್ನೈಕರೆ ಸುರತ್ಕಲ್ ಪಾಂಚಜನ ಯೋಗೀಶ್ ಪೂಜಾರ ನೆರ್ಲೆಗೆ ಬಲ್ಲದ ಎಲ್ಲಿ ವಿಭಾಗದ ಫೈನಲ್ ಸ್ಪರ್ಧೆ. ಚೆನ್ನೈ ಕರೆತ್ತ, ಚೆನ್ನೈ ಕರೆತ್ತ, ಚೆನ್ನೈ ಕರೆತ್ತ ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಪೂಜಾರನ 2ನೇ ನಂಬರ್ ಇರಲಿಕ್ಕೆ, 31ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳದ ಬಲದಲ್ಲಿ ವಿಭಾಗದ 1ನೇ ಬಹುಮಾನ. 11.95, 12.10. ನೂಜಿಪ್ಪಾಡಿ ಚಂದ್ರಶೇಖರ್ ಒಲ್ಲೆರ್ನ 2ನೇ ನಂಬರ್ದ ಬಲದಲ್ಲಿರ್ಲಿಕ್ಕೆ, 31ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳಕೂಟದ 2ನೇ ಬಹುಮಾನ. 1ನೇ ಬಹುಮಾನದ ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಪೂಜಾರ 2ನೇ ನಂಬರ್ ಗಿಡೈನಾರು ಭಟ್ಕಳ ಶಂಕರ್. 2ನೇ ಬಹುಮಾನದ ನೂಜಿಪ್ಪಾಡಿ ಚಂದ್ರಶೇಖರ್ ಒಳ್ಳೆರ್ನ 2ನೇ ನಂಬರ್ ಗಿಡೈನಾರು ಬೈಂದೂರು ಮಂಜುನಾಥ್ ಗೌಡೇರು. ಸುದ್ದಿ ಚಾನಲ್, ಕ್ಷಣ ಕ್ಷಣದ ಸುದ್ದಿಗಾಗಿ.